ಊರುದ ಮೋಕೆದ ಬಂಧುಲೆ ನಿಕಲಿಗ್ ಭಾನುಮತಿ ಶೆಟ್ಟೀಸ್ ಕಿಚನ್ಗ್ ಸ್ವಾಗತ ಸುಸ್ವಾಗತ. ಯಾನ್ ಇನಿ ಮರುವಾಯ್ದ ರಸ ಮಲ್ತ ತೋಜಾವೆ ಮಾತೆಲ್ಲ ಬಲೆ ಕಲ್ಪುಲೆ ಮಲ್ಪುಲೆ ಬೊಕ್ಕ ಯಾನ್ ಮರುವಾಯ್ದ ರಸ ಪಂಡ ಬೇಗ ಬೇಗ ಆಪಿನ ಲೆಕ್ಕ ಮಲ್ತ ತೋಜಾವೆ ನಿಕುಲು ಮಾತೆರ್ಲ ತೂದು ಮಲ್ಪುಲೆ ತುಳು ಕಲ್ಪುಲೆ ಅಟಿಲ್ ಮಲ್ಪುಲೆ ಜವಣೆರೆ ನಿಕಲೆಗು ಉಂದು ಬೇಗ ಬೇಗ ಬಲೆ ತೂಕ ಎಂಜ ಮಲ್ಪೊನು ಪಂದು ಯಾನ್ ಇನಿ ಮರುವಾಯಿ ಅವೇ ಕೋಡೆ ಕಂದೋಟ ಅವೇ ಮರುವಾಯಿನ ಯಾನ್ ಶುರುಟು ನೀರಿಡು ಪಾಡ್ದು ಇಂಚ ಅವೇ ಕೆಲವು ಐತಾತಿಗೆ ಬುಡ್ಪುಂಡು ಇಂಚ ತೊಲು ಇಂಚ ತೊಲು ನೀರು ಪಾಡ್ನ ರಡ್ಡು ಕಡೆಲ ದೀಪ ಪಂಡ ಅವು ರಸಕ್ಕು ನಿಕಲೆಗ್ ತೋಜವನಾತೆ ಬೊಕ್ಕ ಮಲ್ಪರ ಆಪುಂಡು ತುಲ ಒಂಜಿ ಇಂಚ ಇಂಚೆತ್ತೆ ಮಲ್ತದ ಅಂಚನೆ ಪಾಡುವೆ ಯಾನ್ ಉಂದೆಕ್ ತುಲೈ ನನೊರ ತೋಜಾವೆ ಪಂಡ ಉಂದು ಮಧ್ಯಡಿಂಚ ಉಂದೆನ್ ಬಾಯಿ ಓಪನ್ ಉಂದಾಪುಂಡು ಸೊ ಉಂದು ಇಂಚ ಇತ್ತೆ ಆಂಡ್ ಯಾನ್ ಮಾತ ಮಲ್ತೆ ಅಂದ್ ಉಂದೆಕ್ ಒಂಚೂರು ಯಾನ್ ಪಂಡ ಐಟ್ ಕೆಲವು ಸರ್ತಿ ಪೊಯ್ಯ ಮಾತ ಉಪ್ಪುಂಡು ಅಂಚ ಯಾನ್ ಒಂಚೂರು ನೀರು ಪಾಡುವೆ ಪಂಡ ಆ್ಯಕ್ಚುಲಿ ಉಪ್ಪುನ ಐತ ರಸ ರಸಡಿ ಪಂಡ ಎಂಕ್ ಅವು ಪಂಡ ಉಂದು ಮನಸ್ಸುಂದು ಆಪುಜಿ ಕೆಲವರೆಗ್ ಸೊ ಉಂದು ಇತ್ತೆ ಮರುವಾಯಿ ಮಲ್ತದಾಂಡ್ ನನ್ನ ತೂಕ ಇಂಚಿನ ಮಲ್ಪುಂಡು ಇತ್ತೆ ಮರುವಾಯಿ ಮಲ್ಪರೆ ಯಾನ್ ಮಲ್ತ ದಾಂಡ್ ಅವೇನು ಒಂದು ಮರುವಾಯಿ ಬೋಡು ಅವೇ ಬೊಕ್ಕ ಐಕ್ ಉಂದೆಕ್ ಸುರುಟೆ ಒಂಜಿ ತಾರೆದೆಣ್ಣೆ ಯಾನ್ ಪಂಡ ಉಂದು ಒಂಜಿ ರಡ್ಡ್ ಚಮಚ ಆಪುಂಡು ಎಲ್ಯ ಚಮಚಡ್ ರಡ್ಡ್ ಚಮಚ ಆಪುಂಡು ತಾರೆದೆಣ್ಣೆ ಅವು ಯಾನ್ ಉಂದೆಕ್ ಪಾಡುವೆ ಪ್ಯಾನ್ ಒಂಚೂರು ಉಂದುಲ ಪಂಡ ಹೀಟರ್ ಆನ್ ಮಲ್ಪುವೆ ಎಲ್ಯ ಎಲ್ಯ ತೂಟು ಬೊಕ್ಕ ಐಕ್ ತಾರೆದೆಣ್ಣೆಗ್ ನೆಸಲೆಗ್ ಬೆಳ್ಳುಳ್ಳಿ ಗುದ್ದು ದೀತಿನ ಉಂಡು ಬೆಳ್ಳುಳ್ಳಿ ಗುದ್ದು ದೀತಿನ ಅವೇನು ಪಾಡೋಡು ಬೊಕ್ಕ ಉಂದೆಕ್ ಪುಳಿ ಪುಳಿತ ನೀರು ಪಂಡ ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ಚಮಚ ಎಂಚ ಒಂತೆ ಒಂತೆ ಪುಳಿ ಆವೊಡು ಉಂದು ಅಂದ್ ಐಡ್ದೊಕ್ಕ ಉಂದೆತ ಯಾನ್ ಮೀನುದ ಪೊಡಿಗೆ ತೊಂದೆ ಊರುರ್ದು ಕಂದಿನ ಮುಲ್ಪಲ ಫಿಶ್ ಮಸಾಲ ತಿಕ್ಕೊಂಡು ಅವೆನ್ನ ನಿಕುಲು ತೆತ್ತೊಂದು ಒಂಚೂರು ಮುಂಚಿ ಪಾಡಿ ಒಂಜಿ ಕಾಲು ಚಮಚ ಐತ್ ಬಣ್ಣ ಬರ್ರೆ ಬೊಕ್ಕ ಒಂಜಿ ಅರ್ಧ ಚಮಚ ಒಂದು ಮಂಜೊಲು ಬೊಕ್ಕ ಒಂದು ಉಪ್ಪು ಒಂಜಿ ಚಮಚ ಬೊಕ್ಕ ತೂಕ ಏತ್ ಬೋರ್ಡು ಪಂಡದು ಅಂಚ ಐಡ್ದಕ ನೀರುಳ್ಳಿ ಒಂಜಿ ತುಂಡು ಮಲ್ತೆ ಎಲ್ಯ ತುಂಡು ಅವು ಬೇಯ್ನಾಗ ಪಾಡರೆ ಇತ್ತೆ ನಮ್ಮ ಒಂದು ಆಯ್ನ ಕೂಡಲೇ ಐಕ್ ಬೆಳ್ಳುಳ್ಳಿ ಪಾಡೋಡು ತೋಜಪಾವೆ ಬೊಕ್ಕ ತಾರೆದ ಪೇರ್ ಬೋಡು ಒಂಜಿ ಕಪ್ ಯಾನು ಬೊಕ್ಕ ಪಾಡ್ನಾಗ ತೋಜಾವೆ ನಿಕಲೆ ಎಣ್ಣೆತ್ತೆ ಬೆಚ್ಚಾಂಡ್ ಒಂದು ಐಕ್ ಯಾನ್ ಬೆಳ್ಳುಳ್ಳಿ ಪಾಡುವೆ ಒಂದು ಇತ್ತೆ ಮರುವಾಯಿ ಉಂಡತ ಉಂದೆತ್ತ ಚಿಪ್ಪು ಚಿಪ್ಪು ಪನ್ಪೆರ್ ಮರುವಾಯಿದ ಓಡು ಓಡು ಕೆಲವು ಸರ್ತಿ ಒಂದು ತುಂಡ ಉಂಡ ಜಾಗ್ರತೆ ನಿಕುಲು ಪಂಡ ಮಲ್ಪುನಗ ಏಪಲ ಪಂಡ ತಿನ್ಪರತ ಅದ ತೂದು ತಿನ್ನೋಡು ಮಲ್ಪನಗನೆ ಒಂದಾದಿತ್ತಂಡ ಪುಡಾದಿತ್ತಂಡ ಅವೇನು ದಕ್ಕೊಡು ಇತ್ತೆ ಯಾನು ಒಂದು ತುಲ ಒಂದು ಕಾಯಿಂಡು ಅದಾಗ ಯಾನು ಒಂದು ಪೂರ ಪಾಡುವೆ ಯಾನು ಮುಂಚಿದ ಪೊಡಿ ಉಪ್ಪು ಮಂಜೊಲು ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಅವೇನು ಒಂದು ಒಂಚೂರು ಅಡಿಗೆ ಒತ್ತಿ ಲೆಕ್ಕ ಹಾಕೊಂಡು ಮೀನ್ದ ಪೊಡಿ ಒಂದು ಎಡ್ಡೆ ಹಾಕೊಂಡು ಯಾನು ಊರುದ್ದು ಕನಪುನಿ ಮುಲ್ಲ ಮುಲ್ಪಲ ತಿಕ್ಕೊಂಡು ಫಿಶ್ ಮಸಾಲ ಪಂದು ನನಗೆ ತೋಜವೆ ಬೊಕ್ಕ ಪಂಡ ಮೀನ್ದ ಯಾನು ಒಂದೇಕ್ ಮೀನ್ದನೆ ಪಾಡು ಕೋರಿದ ಪೊಡಿಲ ಪಾಡೋಲಿ ಒಂದು ಮರವಾಯಿ ಅಂತ ಐಕ್ ಒಂದೇಕಿತ್ತೆ ಯಾನು ಪುಂಟು ದೀತೆ ಒಂದು ಎಲ್ಯ ಈತ್ ಮಲ್ಲ ಒಂದು ಪುಳಿ ಪುಳಿ ಪಾಡಲೆ ಪುಳಿತ ನೀರು ಸರಿಯಾವು ಅಂಚ ಕೊಂದೆಪ್ಪೋಡು ಅಂತಲೇ ಯಾನು ನೆನತೆ ಮರುವಾಯಿ ಪಾಡುವ ಒಂಚೂರು ಹದಾ ತೂಟುಂಡತ್ತ ಒಂಚೂರು ಬೇಯಾಡ್ ಬಂದು ಹದಾ ತೂಮಲ್ದೇನು ಇತ್ತೆ ಉಂದಾರೆ ಬರಲಿ ನಾರ್ಮಲಿ ಒಂದು ಪೂರ ಬಿಸಲ್ ಮಲ್ಪೊಡು ಯಾನಿತ್ತೆ ಒಂಜಿ ಉಂದೆಟ್ 400 ಗ್ರಾಮ್ 400 ಗ್ರಾಮ್ ಪಂಡ ಅರ್ಧ ಕಿಲೋಡ್ದು ಅಂತ ಈತು ಮಲ್ಲ ಒಂದೇಟು ಕಪ್ ಒಂದೇಟು ಬಾಣಲೇಡು ಯಾನು ಒಂದು ತಾರೆದ ಪೇರ್ಗೆ ತೊಂದೆ ಎನ್ನ ಮಗಳಿಗೆ ಮಸ್ತ್ ಖುಷಿ ಉಂಡು ಮರುವಾಯಿ ಪಂಡ ಅಂಡ ಕೆಲವರಿಗೆ ಎಲರ್ಜಿ ಉಪ್ಪುಂಡು ಮರುವಾಯ್ದ ಅಂಚ ಅಂತೆ ಜಾಗ್ರತೆ ಮಲ್ಪೊಡು ಪೂರಲ ಇತ್ತದ ಪೂರ ಉಂದೇಟು ಪೂರ ಈ ಮಸಾಲದ ಪೊಡಿ ಎಂಜಿನ ಒಂದೊಂದು ಗೊತ್ತುಪ್ಪು ಜೊತ ಅಂಚ ಕೆಲವು ಸಂಗತಿ ಕೆಲವರಿಗೆ ಎಲರ್ಜಿ ಉಪ್ಪುಂಡು ಒಂಚೂರು ಅಡೆಗೆ ಈ ಪುಳಿತ ನೀರು ಒಂಚೂರು ಐಟೆ ಒಂದು ಬಾಯಿಲ ದಿವೋಲಿ ನಾನು ಬಾಯಿ ದೀತುಜಿ ಬೇಕು ಐಡ್ದು ಬೊಕ್ಕ ಒಂದು ತಾರೆದ ಪೇರ್ ಪಾಡ್ಲೆ ಏನಾಯ್ತ ತಾರೆದ ಡಬ್ಬೆಡ್ ಒರಿದಿನೇನು ನಾನು ಇತ್ತೆ ಒಂದು ಚಳಿಕ್ ಒಂದು ಕಟ್ಟುಂಟು ಪೂರ ಐಟೆ ಒರಿದು ಪೂಪು ಏ ಒಡೆಗ್ ಚೂರು ಪಾಡುವೆ ನೀರು ಕಡೆ ನಮ್ಮ ಪಾಡ್ದಿನ ಉಪ್ಪು ಯಾಂದು ಒಂದಿತ್ತೆ ಅಡೆಗೆ ಒಂಚೂರು ಕೊದ್ದಾಡು ಒಂಚು ಇತ್ತೆ ಹೀಟ್ ಒಂಚೂರು ಜಾಸ್ತಿ ಮಲ್ಪಯಾನು ಕೊದ್ದಾಡು ಮತ್ತೆ ಒಂದು ನೀರುಳ್ಳಿ ಪಾಡೆ ಬೇಯಿನಾಗ ಬೇಯಾಡು ಸೊ ಬಾಯ್ದೀಪೆ ಅಡೆಗೆ ಕೊದ್ದಾಡು ಒಂದು ಮರುವಾಯಿ ಮುಲ್ಕಿಡ್ ದುಂಬು ಮುಲ್ಪ ಮುಲ್ಕಿಡ್ ಕಡಪದ ಬಾಕಿಲ್ದಲ್ಪ ಮಸ್ತ್ ಒಂದು ಮರುವಾಯಿ ತಿಕ್ಕೊಂತು ಕಡಪದ ಬಾಕಿಲು ಬಂದರ್ ಅತ್ತ ಮುಲ್ಕೆದ ಬಂದರ್ ಮಸ್ತ್ ಪ್ರಸಿದ್ಧಿ ಪಡೆದಿನ. ನಮ್ಮ ಬಪ್ಪ ಬ್ಯಾರಿ ಬಪ್ಪನಾಡು ಬಪ್ಪನಾಡನು ಕಟ್ಟಾದಿನಿ ಪಂಡ ಈ ಓಡೋಡು ಮಾತ ಪೋವೊಂದಿತ್ತೆರ್ ಅಂಚಪುರ ದುಂಬು ಒಂಜಿ ಕತೆ ನಿಕುಲು ತೂಲೆ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ನಮ್ಮ ಮುಲಿಕೆದ ಬಪ್ಪನಾಡು ದುರ್ಗಾ ಪರಮೇಶ್ವರಿ ಅವೇ ಈ ಮರುವಾಯಿ ಉಂಡತ ಎಲ್ಯ ಮರುವಾಯಿ ಎಲ್ಯ ಪಂಡ ಎಲ್ಯ ಮಸ್ತ್ ಎಲ್ಯ ಅವು ಒಂದಿಟ್ಟು ಪೆಜ ಮಾಡಿದ ಅಲ್ಪ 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 ತಿಕ್ಕೊಂಡು ಅವು ಮಸ್ತ್ ಅವು ರುಚಿ ಅವು ಅವೇನು ಒಂಚೂರು ನೀರುಳ್ಳಿ ಕೊಚ್ಚಿ ಪಾಡ್ದು ಅವೇನು ಒಂದು ಮಲ್ಪೋಡು ಈ ಸೂಪುದ ಲೆಕ್ಕ ಅಂದ್ ಅವು ಮಸ್ತ್ ಪಂಡ ಮಸ್ತ್ ರುಚಿ ಬೊಕ ಈ ಇಂಚಿನ ಮರುವಾಯಿ ಅವೆ ಮುಲ್ಕೇಡು ಮಸ್ತ್ ತಿಕ್ಕು ತಿಕ್ ತಿಕ್ಕೊಂದಿತ್ತುಂಡು ಬೊಕ ಇತ್ತೆ ತಿಕ್ಕೊಂಡು ಗೊತ್ತುಜ್ಜಿ ಎಂಕ್ ಅಂಡ ತುಂಬು ಮರುವಾಯಿ ಕಾಂಡೆ ಕಾಣೆ ಕಾಂಡೆ ಪತೊಂದು ಬರ್ಪುನಿ ಮರುವಾಯಿದಕುಲು ಇಲ್ಲಾಗ ಒಂದು ಮರುವಾಯಿ ಆ ಒಂದು ಆಜಾದಿನ ಮರುವಾಯಿ ಕೊದ್ ಪಂಡ ಸಾರು ಒಂಜಿ ಪರಿಮಳ ಮಸ್ತ್ ಕೆಲವರಿಗೆ ಮಸ್ತ್ ಎಡ್ಡೆ ಕೆಲವರಿಗೆ ಆಪುಜಿ ಅಂಚ ಅವೇ ನಿನ್ನೆ ಒಂಜಿ ಮರುವಾಯಿದ ಸುದ್ದಿ ಬನ್ನಗ ಮುಲ್ಕಿದ ಸುದ್ದಿ ಪಾತೆರ್ಗ ಪಂದು ಅವೇ ತುಂಬ ಮರುವಾಯಿದ ಮುಲ್ಕಿದ ಬೊಕ್ಕ ಆಯ್ತ ಮುಂದೆತ ಓಡು ಉಂಡತ ಮರುವಾಯಿದ ಓಡು ಐತ ಅವೇನು ಒಂದು ಒಂದು ಮಲ್ತದು ಜಜ್ಜಿದು ಅವೇನು ಪೂರ ಕುಟ್ಟುದು ಐತ ಸುಣ್ಣ ಮಲ್ಪುನು ನಮ್ಮೈತೆ ಗೋಡೆಗೆ ಬೊಲ್ದುದ ಸುಣ್ಣ ಪನ್ಪೆರತ ಅವು ಈ ಮರುವಾಯಿದ ಒಟ್ಟೆದ ಅಂಚ ಈ ಮರುವಾಯಿಲ ಮಸ್ತ್ ಉಪಯೋಗ ಉಂಡು ಉಂಡು ಅಂಚ ಪನ್ಕ ಪಂದು ನಿಕಲಿಗೆ ಗೊತ್ತುಪ್ಪುತಕಲೆ ಗೊತ್ತುಪ್ಪುಂಡು ಅಂಡ ಗೊತ್ತು ದಾಂತಿನಕಲಿಗೆ ಅನ್ಪನ್ನಿ ಅಂಚ ಇತ್ತೆ ಯಾನ್ ಒಂದೇಟು ಕೊದ್ದಿನ ಕಾಪುಗ ಒಂದೇಟು ಎಲ್ಯ ಒಂಜಿ ಪ್ಯಾ ಕಾವಲಿಡು ಒಂಜಿ ಇತ್ತು ಮಲ್ಲ ಎಣ್ಣೆಗೆ ತೊಂದೆ ತಾರೆದ ಎಣ್ಣೆ ಪಂಡ ಈ ಎಲ್ಯ ಕೊಚ್ಚಿದು ಅವೇನು ಮೆಸಲ ಪಾಡುಗ ಪಂದು ನಾನು ಬೆಳ್ಳುಳ್ಳಿದ ನೆಸಲೆ ಪಾಡದೆ ಆಂಡಲ ತುಲೆ ಒಂದಿತ್ತೆ ಕೊದ್ದಿಯೊಂದು ಬರೋನುಂಡು ಅವೇ ಇತ್ತ ಉಪ್ಪು ಒಂಚೂರು ಕಡಿಮೆ ಅದು ಉಪ್ಪು ಬೇಕು ಪಂಡ ಒಂತೆ ಪಾಡ್ತೀನಿ ನಾನು ಉಪ್ಪು ತೂಕ ಈ ಉಪ್ಪು ಏಪಲ ಮಧ್ಯಾಡು ತೂವೊಡು ಬೆಚ್ಚ ಉಂಡು ಏನು ತೂಪೆ ಖಾರ ಉಪ್ಪು ಒಂಚೂರು ಹೆಚ್ಚತ್ತು ಪುಳಿ ಎಡ್ಡೆ ಉಂಟು ಹಾಂ ಅವೇ ಚೂರು ಉಪ್ಪು ಪಾಡ್ಗ ಬೆನ್ನ ಪೂರ ಕೆಲವು ಸಾಮಾನು ಮಾತ ಮುಲ್ಪನೆ ಉಂಡು ಮಿತ್ತು ಬೊಕ ಮಿತ್ತು ಮಿತ್ತುದ ಎಂಕ್ ದೆಪ್ಪರ ಆಪುಜಿ ಅನ್ ಕುದ್ದಿ ಅತ್ತ ಅಂಚ ಎನ್ನ ಗಂಡನೆ ಉದ್ದ ಎನ್ನಡ ಒಂಜಿ ಎಲ್ಯ ಒಂದು ಸ್ಟೂಲ್ ಉಂಡು ಪಂಡ ಕುರ್ಚಿದ ಲೆಕ್ಕ ಅವು ಅವೇನು ಅವು ಐಟ್ ಮಿತ್ತರ್ದೆ ಅನು ಮಿತ್ತುಗು ದೆಪ್ಪುನು ಅಂದ್ ಕಸರತ್ತು ಮಲ್ಪುನು ಬೊಕೆಲ ಸರ್ತಿ ತುಲೆ ಒಂದು ಏತ್ ಶೋಕು ನಾಂಡು ತೋಜಾವೆ ನಿಕಲೆಗ್ ಪೊರ್ಲುಡು ಕೊದ್ದುನ ತೋಲೆ ಮರುವಾಯಿ ಕೊದ್ದುನು ಪರಿಮಳ ಬರೋನುಂಡು ಬೊಕ ಮರುವಾಯಿ ಮೀನ್ದಾಲ ಪೊಡಿ ಪಾಡುಲಿ ಕೋರಿದಾಲ ಪೊಡಿ ಪಾಡುಲಿ ಅಂಚದಾಲ ಇಜ್ಜಿ ಅಂಡ ಯಾನ್ ಮೀನ್ದ ಪೊಡಿ ಪಾಡ್ದೆ ಹಾಂ ತೋಲೆ ಹಾಂ ಮತ್ತೆ ಬಾಣೆಲ್ಲ ಒಂದು ಎಣ್ಣೆ ಕಾಯಡು ಅವಲ ಬೇಯೊಂದು ಬತ್ತಂಡು ಎಣ್ಣೆ ಕೊದ್ದಿಂಡು ಸಾರಿ ಕಾಯಿಂಡು ಅಂಚ ಉನ್ನೆನೆ ಯಾನ್ ನೆಸಲೆಗ್ ನೀರುಳ್ಳಿ ಎಲ್ಯ ಕೊಚ್ಚಿದೀತ ಪಾಡ್ಗ ಕೆಲವರು ಪೂರ ಒಂದು ಇಂಚಿನ ಬೇವು ಸೊಪ್ಪು ಪೂರ ಪಾಡುವೆರು ಮಣ್ಣ ಬೊಡ್ಚಿ ಉರ್ದ ಲೆಕ್ಕನೆ ಮಲ್ಪುಗ ಬೊಕ್ಕ ಒಂದು ತುಲೆ ಏತ್ ಬೇಗ ಆಂಡ್ ಯಾನ್ ಜೋಕುಲೆಗ್ ಪನ್ಪುನಿ ಪಂಡ ಇಂಚ ಇಂಚನೆ ಮೀನ್ದ ಸಾರ್ಲ ಇಂಚನೆ ಮಲ್ಪೊಲಿ ಪಂಡ ಈ ಬಂಗುಡೆ ಪೂತಾಯಿ ಪಂಡ ಸಾರಿಗೆ ಒಂದು ಕಾಂಡ್ ಬತ್ತುಂಡು. ನೀರುಳ್ಳಿ ಇಂಚ ಕಂದು ಬರೋಡು. ಬಂಗಾರದ ಲೆಕ್ಕ, ಬಂಗಾರದ ಲೆಕ್ಕ, ಕೆಂಪು ಬಣ್ಣ, ಗೋಲ್ಡ್ ಬ್ರೌನ್. ಮತ್ತು ಚುಯ್ಯ ಮಲ್ಪರೆ ಉಂಡು. ಒಂದು ಒಂಚೂರು ಯಾನ್ ತೂ ತೆಕ್ಕಾದೆ ಒಂದೆತ್ತ ಅಡಿಗೆ ಕೊದ್ದುಂಡು ಆ ಬೆಚ್ಚಡೆ. ಸೊ ತೂದೆ ಮಿಸಲೆ ನೀರುಳ್ಳಿದ ಮೀಸಲೆ. ಓಹ್ ಈ ಥರ ಆಫ್ ಮಲ್ಪೆ ತೊಲೆ. ಒಂದೇನು ಒಂದು ಪುಂಡಿ ಮರುವಾಯಿದ ಮಲ್ಪೊಲಿ, ನುಪ್ಪು ದೊಟ್ಟದ ಉನೊಲಿ, ಬೊಕ್ಕ ಈ ಎಂಚಿನ ಬೇತೆ ಒಂದು ತಿಂದಲ್ಲ ಐತೊಟ್ಟುಲ ತಿನ್ನೊಲಿ. ಆಂಡ ನುಪ್ಪು ನಮ್ಮ ಉರ್ಪೆಲ್ ನುಪ್ಪು ಐತೊಟ್ಟಿಗು ಒಂದೆತ್ತ ಸಾರು ಬೊಕ್ಕ ಪುಂಡಿ. ಯಾನು ಒಂತೆ ಐಕಾತ್ರನೇ ಮಲ್ತೀನಿ ಯಾನು ಪುಂಡಿ ಒಂದು ಬರುವಾಯಿ ಮಲ್ಪುಗ ಪಂದು ಅಂಚ ಎಂಕ್ ಮಸ್ತ್ ಆಶೆ. ಅಮ್ಮನ ನೆನೆಪ ಉಂಡ ಎಂಕ್ ಯಾನು ಅಂಚಿನ ದಾಲ ಮಲ್ಪುನು ಅಂದ್ ಅಮ್ಮನ ನೆನೆಪ ಆಪುಂಡತೆ ಏಪಲ. ಒಂದು ಮಸ್ತ್ ವರ್ಷ ಆಂಡಿತ್ತೆ ತೀರ್ದು ಪೋದಾರು. ಅಂಚ ನೆನೆಪ ಆಪುಂಡು. ಇಜ್ಜಿಡ ಎದಾಲ ಎನ್ನನೇ ಒಂದು ಎಂಚಿನ ಬಾನುಗು ಅವು ಎಡ್ಡೆ, ಬಾನುಗು ಒಂದು ಎಡ್ಡೆ ಪಣೊಂದು ದೇಗ್ಲ ಬನ್ನಗ ಯಾನು ಊರುಡ್ದು ಬನ್ನಗ ಪೂರಾ ಮಲ್ತ್ ದೀಪುನಿ ಅವು ಒಂದು ಬಂದು ಸಾರಿ ಅಂಚ ನೆನೆಪಾಂಡ್. ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ತೂಲೆ. ಒಂದು ಮರುವಾಯಿ ಸಾರು ಗಸಿಯತ್ತು ಸಾರು ಮರುವಾಯಿದ ಕಜ್ಜಿಪು ಅಂತ ಉಂದೆತ್ನು ಯಾನು ಪುಂಡಿ ಮಲ್ಪ ಬೊಕ್ಕ ಒಂತೆ ಇಂಚನೆ ಒಣಸುಗು ಮಲ್ಪ ಬೊಕ್ಕ ಪುಂಡಿದ ಅರೆಪ್ಪು ಮಲ್ಪ ಯಾನು. ಬೊಕ್ಕ ನಿಕುಲು ಮಾತೆರ್ಲ ತೂಯರು ಜೋಕುಲೆ ಒಂದು ಸುಲಭ ನಿಕಲೆಗ್ ಈ ತಾರೆದ ಪೇರ್ ಪಾಡ್ದುಂಡತ ನಿಕಲೆಗ್ ಮಸ್ತ್ ಸುಲಭ ಆಪುಂಡು. ಎರೆಗ್ಲ ಮರುವಾಯಿ ಖುಷಿ ಉಂಡುಡ ಇಂಚ ಮಲ್ಪುಲೆ. ಬೊಕ್ಕ ಎನ್ನ ಒಂದು ವಿಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ತುಳು ಬರ್ಪಿನಕ್ಲೆಗ್ ಶೇರ್ ಮಲ್ಪುಲೆ ಅಂದ್. ಬೊಕ್ಕ ನಾನೊಂಜಿ ವಿಡಿಯೋಡು ತಿಕ್ಕಗ ಮಸ್ತ್ ಮೀನು ಬತ್ತೊಂಬೈತೆ ಅವೆನ್ನ ಮಲ್ಪೊಡತ ತೂಕ ಯಾನ್ ಇಂಚಿನ ಮಲ್ಪ ಪಂದು ಇತ್ತೆಗೆ ಯಾವು ನಾನೊಂಜಿ ನನ್ನೊರ ತಿಕ್ಕಗ. ನಿಕಲ್ನ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟೀಸ್ ಕಿಚನ್.